ಓಕೆ ವೀಕ್ಷಕರೇ, ಅಸ್ಸಲಾಮ್ ಅಲೈಕುಂ. ವಾಲೇಕುಮ್ ಅಸ್ಸಲಾಂ. ಸೊ ಭಾರಿ ಶೋಕ್ತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಬಟ್ ಎಂಗ್ಲೆಗಂತೂ ಮಸ್ತ್ ಖುಷಿ ಆಂಡ್ ಬಟ್ ನಮ್ಮ ಜಡ್ಜಸ್ಗೆ ಏತ್ ಖುಷಿ ಆಂಡ್ ವಾರಿದ್ದ ಕಮೆಂಟ್ ಕೊರ್ಪೇರು ಕೇನ್ಗಾಬಲೆ. ಫಸ್ಟ್ ಆಫ್ ಆಲ್ ವಿಜಯನಾಥ ವಿಠಲ್ ಶೆಟ್ರ್ ಮುಜಂತ ಆಕ್ಟಿಂಗ್ ಲಾಕಿದ್ದು ಎನ್ನ ಲೆಕ್ಕಡು ಇರ್ನ ಫಸ್ಟ್ ಪರ್ಫಾರ್ಮೆನ್ಸ್ ನೆನೆತಿಂದ ಒಂದೊಂಚೂರು ಪರ್ಫಾರ್ಮೆನ್ಸ್ ವೀಕ್ ಇದ್ದುಂಡು. ಇರು ಒಂಚೂರು ಥೀಮ್ಗೆಲ್ಲ ಬಕ್ಕಷ್ಟು ಸ್ಟೋರಿಗ್ಲ ಒಂಚೂರು ಕಾನ್ಸೆಂಟ್ ಮಲ್ದಿದ್ದಾರೆ, ಪಂಚಸ್ಲು ಒಂಚೂರು ಕಮ್ಮಿ ಇತ್ತು. ಆ್ಯಂಡ್ ಐ ಥಿಂಕ್ ಜನಕ್ಕಳು ಇರೇಡ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ದಿಯೊಂದುಲ್ಲೇರು. ಐ ಥಿಂಕ್ ಇನ್ನೀತ ಪ್ರೋಗ್ರಾಮ್ದ ಇನ್ನಿಗೆಲ್ಲ ಮೂಜಂತ ಕೆಮಿಸ್ಟ್ರಿ ಲೈಕ್ ಇತ್ತು ಬೊಕ್ಕ ಆರ್ನ ಪ್ರಶಾಂತ್ನೆಲ್ಲ ಆ್ಯಕ್ಟಿಂಗ್ ಹೆಂಗೆ ಮಸ್ತ್ ಖುಷಿ ಅದೆಂತದ್ದು. ಸೊ ಓವರ್ ಆಲ್ ಇಸ್ ಅನ್ ಓಕೆ ಪರ್ಫಾರ್ಮೆನ್ಸ್. ಐ ಥಿಂಕ್ ಯು ಮಸ್ಟ್ ಪುಟ್ ಅ ಲಾಟ್ ಆಫ್ ಎಫರ್ಟ್ಸ್ ಟು ಕಮ್ ಟು ದ ಶಾರ್ಟ್ ಲಿಸ್ಟ್ ಆಫ್ ದ ಲಾಸ್ಟ್ ಫೈನಲ್ ಟೀಮ್. ಥ್ಯಾಂಕ್ ಯು. ಓಕೆ, ಸೊ ನನ್ನ ದುಂಬುಗು ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ವಿಜಯಣ್ಣ ಪಂಡಿಲೆಕ್ಕನೆ ಜನಕುಲು ಮಾತ್ರ ಆಯ್ತು ಯಾನ್ಲ ಒಂಚೂರು ಜಾಸ್ತಿ ಎಕ್ಸ್ಪೆಕ್ಟ್ ಪನ್ಪೆ ಒಂಜಿ ಪರ್ಫಾರ್ಮೆನ್ಸ್ ತೂಂಡ ಅವು ಎಂಕ್ಲ ಮಂಡ್ಯಡ್ ಒಂಚೂರು ಕುಲ್ಲುದು ಬಿಡುಪುಡು. ನೆಕ್ಸ್ಟ್ ಟೈಮ್ ಎಂಕ್ಲೆ ಏಪಲ ಯಾನ್ ಉಮೇಶ್ ಪಂಡಿಲೆಕ್ಕನೆ ಎಂಕ್ಲಿಗೆ ನಾ ಎಕ್ಸ್ಪೆಕ್ಟೇಷನ್ಸ್ ಜಾಸ್ತಿ ಆಗ್ಬಿಡು ಅಂಚ ಅವು ಮಟ್ಟಿಗೆ ತೂನಾಗ ಈ ಪರ್ಫಾರ್ಮೆನ್ಸ್ ಯಾರು ಜಿನ್ ತೋಜುಂಡು. ಬಟ್ ಇಟ್ ವಾಸ್ ಎ ಗುಡ್ ಪರ್ಫಾರ್ಮೆನ್ಸ್, ಎಡ್ಡೆ ಪರ್ಫಾರ್ಮೆನ್ಸ್ ಆತನು ಕಾನ್ಸೆಪ್ಟ್ಲೆ ಎಡ್ಡೆ ಎತ್ತನು. ಅವಳ ಆ್ಯಕ್ಟಿಂಗ್ ವಾಸ್ ಫ್ಯಾಂಟಾಸ್ಟಿಕ್ ಆಲ್ ದ ತ್ರೀ. ನಿಖಲ್ನ ಮೂರು ಜನಕ್ಕಲ್ನ ಕೆಮಿಸ್ಟ್ರಿಲ ಮಾತ್ರ ಎಂಕ್ ಪನ್ಪಿನ್ ಬಂಡ ಪ್ರವೀಣ್ ಅಂತಿಂಗ್ ಸ್ಕ್ರಿಪ್ಟದ ಮಿತ್ತ ನಿಕ್ಲಿಗೆ ಆತ ಹೋಲ್ಡ್ ಇತ್ತು ಜಿನ್ ತೋಜೋನ್ ಇತ್ತಂದು. ಇವಾಗ ನಡುಟು ಇರ್ನ ಡೈಲಾಗ್ ಬರ್ತಂದು ಪೊಯ್ ವಾರ ಬಿರ್ಕದೆ ಮುಗಿಂಡು ಅಂದು ಅದಾದ ನಂದು ಸ್ಕ್ರಿಪ್ಟದ ಮಿತ್ತ ಆತ ಹೋಲ್ಡ್ ಇತ್ತು ಅಂದೆ ಲಾಗಿ ಒಂದು ಪುನಃ ಒಂಜಿ ಕನೆಕ್ಷನ್ ಇಜ್ಜೆ ಅಂದೆ ಅಂಚ ಅದು ಪೋಂಡು. ನಿಖಲ್ನ ದುಂಬು ಪರ್ಫಾರ್ಮೆನ್ಸ್ ತೂದು ಇತ್ತು ಜಿಡ ದಿಸ್ ವಾಸ್ ಎ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಮಾತ್ರ ದುಂಬುದ ಪರ್ಫಾರ್ಮೆನ್ಸ್ ತೂದು ಈ ಪರ್ಫಾರ್ಮೆನ್ಸ್ ನಗ ಆರ್ ಎಕ್ಸ್ಪೆಕ್ಟೇಷನ್ಸ್ ಆರ್ ಹೈಯರ್. ಸೊ ಅಂಚಾದ ವಿಜಯಣ್ಣ ಅಂಚೆ ಪಂದು ಪೋಲಿ ಯಾನ್ ಅಂಚೆ ಪಂದು ಪೋನು. ಬಟ್ ಓವರ್ ಆಲ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಪ್ರವೀಣ್. ಕಂಗ್ರ್ಯಾಚುಲೇಷನ್ಸ್, ಆಲ್ ದಿ ಬೆಸ್ಟ್, ಕೀಪ್ ಇಟ್ ಅಪ್. ಓಕೆ, ಸೊ ವೀಕ್ಷಕರೇ, ಫಸ್ಟ್ ರೌಂಡ್ ಐ ಮೀನ್ ಟು ಸೇ ಆಡಿಷನ್ ರೌಂಡ್ ಸಖತ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಐಡರ್ ದಾರ ಫಸ್ಟ್ ರೌಂಡ್ಗೆ ಬರ್ತಾರೆ ಅವಳ ತೆಲಿಪಾದು ಬುಲಿಪಾವ್ ನಂಚಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್. ಬಟ್ ಇನಿ ಒಂಚೂರು ಕಮ್ಮಿ ಬಂದು ಅದನ್ನ ಪಂಡಿರು. ಬಟ್ ನಿಕ್ಲಿಗೆ ಎಂಚ ಜಡ್ಜಸ್ ನಕ್ಲ ಕಮೆಂಟ್ ಕೇಂದ್ ಪೋಯಿನಿರ್ದು ಈ ಸರಿ ಒಂಚೂರು ಕಮ್ಮಿ ಅನ್ನೋದು ಇಂಕ್ಲೆಗ್ಲ ಅನಿಸೋದುಂಡು. ತೂಕ ನೆಕ್ಸ್ಟ್ ಟೈಮ್ ತಿಕ್ಕನ ಖಂಡಿತ ಅವ್ರು ದೆಡ್ಡೆ ಅಂತ. ಓಕೆ, ಖಂಡಿತವಾದ್ಲ ಜಡ್ಜಸ್ ನಕ್ಲ ಮೈಂಡ್ ದಾತೊಂಡು ಖಂಡಿತ ನಮಗೆ ಗೊತ್ತು ಜಿ. ನಿಕ್ಲಿ ನೆಕ್ಸ್ಟ್ ರೌಂಡ್ ಪೋಪರ ಇಜ್ಜ ಎರೆಗ್ಲಾ ಗೊತ್ತು ಜಿ, ನಿಗ್ಲೆಗ್ ಗೊತ್ತಾವಡ್ನಾಡ ತೂ ಒಂದು ಪಡು ಡಾಯಿಡೆ ಬಲೆ ತೆಲಿಪಾಲ.